ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತೆರಿಗ್ಲ ರಕ್ಷಿತಾ ವ್ಲಾಗ್ಸ್ಗೆ ಸ್ವಾಗತ. ಇನಿ ಒಂಜಿ ಪೊಸತ್ ವ್ಲಾಗ್ನ್ ಪತ್ತೊಂದು ಬೈದ ಯಾಲ ಏನ ಸಿಸ್ಟರ್ಲ ದಾದ ಪಂಡ ಡೇರಿಂಗ್ ಚಾಲೆಂಜ್ ಮಲ್ಪುಗ ಪಂದ್ ಅವು ಚಾಲೆಂಜ್ ಏನ ಪಂಡ ಒಂಜ್ 2 ನಿಮಿಷಡ್ ನಮ್ಮ ಏತ್ ಮೇಕಪ್ ಮಲ್ಪುವ ಪಂದ್ ಕುಜಲ್ ಕಟ್ಟು ನಾವಡ್ ಮೇಕಪ್ ಮಲ್ಪುನವಡ್ ಪೂರ ಬರ್ಪುಂಡೈಟ್ 2 ನಿಮಿಷಡ್ ಏತ್ ಮಲ್ಪುವ ಮೇಕಪ್ ಪಂದ್ ಬೊಕ್ಕ ಎಂಚಿನ ಪಂಡ ನೆಟ್ಟು ಟ್ವಿಸ್ಟ್ ದಾದ ಪಂಡ ಬ್ಲೈಂಡ್ ಫೋಲ್ಡ್ ಪಾಡ್ದು ಏತ್ ಮೇಕಪ್ ಎಡ್ಡೆ ಮಲ್ಪು ಇರು ಪಂದ್ ವಿನ್ ಆಪೇರು ತುಕ ಫ್ರೆಂಡ್ಸ್ ಬಲೆ ಸ್ಟಾರ್ಟ್ ಮಲ್ಪುಗ ಅಲ್ನ ಕಣ್ಣಿಗೆ ಬ್ಲೈಂಡ್ ಫೋಲ್ಡ್ ಪಾಡ್ಗ అయినా ಒಂದು ರೆಡ್ ಒಂದು ಇತ್ತೆ ಮೇಕಪ್ ಸ್ಟಾರ್ಟ್ ಮಲ್ಪುಗ ಮಲ್ಪಡ ಒಂದು ಟೈಮ್ ದೀಕ ಫ್ರೆಂಡ್ಸ್ ಉಂಟ್ಲೆ ಟೈಮ್ ಸ್ಟಾರ್ಟ್.你别笑。Cold. Oh, no. Oh, no. ಮುಚ್ಚಲನೆ ಇಜ್ಜಿ ಲಿಫ್ಟಿಗೆ ಪಾಡೊಂದಿಲ್ಲ ಅಲು ತುಲ್ಲೆ ಗಾಯ್ಸ್ ಎನ್ನ ಲಿಫ್ಟಿಕ್ ಏತ್ ಪೊಲ್ದು ತೊಜ್ಜುವೆತ ಫ್ರೆಂಡ್ಸ್ ಬರ್ಚನೆ ನಾಡೊಂದಿಲ್ಲಲು ಹಾಂ ಹಂಗೆ 2 minutes ಆತನ್ ಫ್ರೆಂಡ್ಸ್ ಮೇಕಪ್ಲ ಮುಗಿದುಂಡು ಆಲ್ದು ಒಡ್ದು ಮುನಿಗಳು ತಗೋನ್ಲೆ ನಾನು ಲೈಕ್ ಆತಂಡ ಬಾರಿ ಶೋಕ್ ಆತಂಡು ಬೋಡಂಡ ಭೂಮಿಕನ್ ಕಾಂಟ್ಯಾಕ್ಟ್ ಮಲ್ಪಲೆ ಮೇಕಪ್ಗೆ ಕಾಲ್ನ ಬ್ಲೈಂಡ್ ಫೋಲ್ಡ್ ದಿಪ್ಪುಗ ಅಲ್ಲ ರಿಯಾಕ್ಷನ್ ಎಂಚೆ బాగా జోకు మల్దాలు బాగా పొర్లాడుతుంది ఊడిపోతుంది చిక్కరు లిప్స్టిక్ అంతా సాలిడ్ అందులో లిప్స్టిక్ పొర్లాడుతుంది చోకట్ల తక్కువ ಇತ್ತ ನೆಕ್ಸ್ಟ್ ಫೇಸ್ ವಾಶ್ ಮಂತ್ ಬರ್ತಾರೆ ನೆಕ್ಸ್ಟ್ ಯಾನಾಲೆಗೆ ಮೇಕಪ್ ಮಲ್ಪು ಇಂಚೆ ಮಲ್ಪೆ 2 minutes ಇದನ್ನು ತುಕ ಇತ್ತಾಲು ಎನ್ನ ಮೇಕಪ್ ಮಲ್ತಾ ಅಂಡು ತುಯ್ಯರತ ಫ್ರೆಂಡ್ಸ್ ಎಂಚೆ ಎತ್ತನು ಬಂದು ಸೇಮ್ ಗೌರಮ್ಮ ಲೆಕ್ಕ ತೋಜೊಂದಿತ್ತ ಇತ್ತ ಯಾನಲೆಗೆ ಮೇಕಪ್ ಮಲ್ಪು ಎಂಚ ತೋಜುನ್ ತುಕ ಅಲೆಡ್ದು ಬೆಟರ್ ಆದ್ ಮಲ್ಪುನ ವರ್ಸ್ಟ್ ಆದ್ ಮಲ್ಪುನ ತುಕ ಬಲೆ
ಟೈಟಲ್ ಒಂದೇ ಪಲ್ಲೆಗೆ ನಾಲ್ ಒಂದು ಮೂಜಿ ಅಂದರೆ ಟೈಮಿಂಗ್ಸ್ ಇರುತ್ತೆ ಟೈಮಿಂಗ್ಸ್ ಹೆಂಗೆ ಮಾಡಿದ್ದು ಸಾಕು ನನಗೆ ರೆಕಾರ್ಡ್ ಆಗಂದ್ರೆ ಸ್ಟಾರ್ಟಾ ಹಾಂ ಒಂದು ಪನ್ಯಾತಿ ಈಸಿ ಇದ್ದಿಂದು ಏನು ಹಾಲು ಮಲ್ಪನ ಕಂಚ ಮಲ್ಪಗೆ ಇಂಚ ಅಂತ ಬಂದಿನಿ ಪನ್ಯಾತಿ ಈಸಿ ಇಚ್ಚಿ ಚೀನ ಮಲ್ಪುಂಡು ಇಂಚ ಎನ್ನ ಚಿಕ್ಕದಿಪ್ಪ ಫಸ್ಟಿಗೆ ರೆಡಿ ಮಾಡ್ದೋಡಿ ಕ್ಲಿಪ್ಪ ಲಿಫ್ಟಿಗೆ ಅದು ಬಾರಿ ಸರಿ ಆಗ್ತದೆ ಅಂಡ 2 minutes ಅಂದ 2 minutes ಆ್ಯಂಡ್ ಇದಕ್ಕೆ ಕೊಡ ಎಂಚ ಮಂದ ಗೊತ್ತಿಚ್ಚಿ ಮಲ್ಲೆಂಚಿ ಅಲ್ಲೆಂದು ಬೆಟರ್ ಅನ್ಸುಂಡು ಆರ್ಡರ್ ಒಂಚೂರು ಕಮ್ಮಿ ಮಾಡಿದೆ. ಹಾಯ್ ಫ್ರೆಂಡ್ಸ್, ರಡ್ನೆ ಚಾಲೆಂಜ್ ರಡ್ನೆ ಗೇಮ್ ಎಂಚಿನ ಪಂಡ ಯಾನೊಂಜಿ ಐನ್ ಕ್ವಶನ್ ರೆಡಿ ಮಲ್ಪುನು ಬೊಕ್ಕ ಕಾಲೊಂಜಿ ಐನ್ ಕ್ವಶನ್ ರೆಡಿ ಮಲ್ಪೊಕ ಬಂದಿತ್ತ ದಾಯಕ್ ಪಂಡ ಎಂಕಲ್ನ ಬಗ್ಗೆ ಕರೆಕ್ಟ್ ಆದ ಆತು ಗೊತ್ತಿಜ್ಜತ ಐಕಾದು ರಡ್ ಜನದ ಬಗ್ಗೆ ರಡ್ ಜನ ಎಲ್ಲ ತೆರಿಯ ನಡತು ಪಂದು ಐನ್ ಕ್ವಶನ್ ರೆಡಿ ಮಲ್ದ ಎಂಚಿನ ಪೂರ ಕ್ವಶನ್ ಇಪ್ಪುಂಡು ಪಂದು ತೂಕ. ಫಸ್ಟ್ ಕ್ವಶನ್ ಈನ ಫಸ್ಟ್ ಓಕೆ ಫಸ್ಟ್ ಕ್ವಶನ್ ನಿನ್ನ ಲೈಫ್ಡು ಏರೇನ ಅಂಡಲ ಬೆಸ್ಟ್ ಇಂಚ ಸ್ಟಾರ್ಸ್ ನಕುಲ್ ಮಾತ ಇಪ್ಪೇರತ ಫಿಲ್ಮ್ ಸ್ಟಾರ್ಸ್ ನಕುಲ್ ಮಾತ ಅಕ್ಲೇನು ಏರೇನ ಆಂಡಲ ಮೀಟ್ ಆತನ ನೆರೆಲ್ಲ ಆತುಜಿ ಆತಜ ಇದ ಮಟೇರಿಯಲ್ ಆತುಜಿ ಅಲ್ಲಿ ಏರೇನ್ಲ ಫಿಲ್ಮ್ ಸ್ಟಾರನ್ನು ಮೀಟ್ ಆತು ಜೊಲ್ಗೆ ಫಸ್ಟ್ ಏನ ಕ್ವಶನ್ ಏನ ಪಂಡ ಅವೈತೀನಿ ಒಣ್ಣ ಫಿಲ್ಮ್ ಸ್ಟಾರನ್ನು ಮೀಟ್ ಆತೇರ ಆಕಲ್ನ ಲೈಫ್ಡು ಪನೊಂದು ಇತ್ತೆ ಫಸ್ಟ್ ಕ್ವಶನ್ ಆಲೆ ಇಂಕಕ್ಕೆ ಏನ್ಬೋಲು ಏನು ಫಿಲ್ಮ್ ಸ್ಟಾರ್ ನಗಲೇನಾತು ಜಂಡ ಮೊಲೆನಾತ ಇರೇನು ಅನುಶ್ರೀ ನಾತೊಲ್ಗೆ ಬೊಕ್ಕ ಐತೆ ನೆಕ್ಸ್ಟ್ ಕ್ವಶನ್ ಆಲ್ಕೆ ಏನ್ಬೋಲು ಎಂಚಿನ ಬಂದ್ಲುಕ ಈ ಇದ ಮುಟ ಅಮ್ಮನ ಪರ್ಸಡ್ ದುಡ್ಡು ಕೇನಂದನೆ ಕಲಿತಾರ ಇಜ್ಜಿ ಬರಲ್ಲ 1 ರೂಪಾಯಿ ಇಂಕ್ ನೆನಪಿಪ್ಪಲೆಕ ಇಜ್ಜಿ ಯಾನು ಏಪಲ್ ಅಮ್ಮನ ಕೇನಂದೆ ಯಾನು ಕಾಸು ದೀಜಿ ಇಡ ಮುಟ್ಟಲ್ಲ ಅರಡ ಕೇಂದೆ ದೀದಿನಿ ಇಜ್ಜಿಂಡಲ್ಲ ದೆತ್ತೆ ಅಂದ ಒಂಜಾಂಡಲ ಪಂದು ಬರ್ಪೆ ಅರೆ ಗೊತ್ತಿಪ್ಪಂದೆ ನಾನು ಈತನಟ್ಟಲ್ಲ 1 ರೂಪಾಯಿ ಎಲ್ಲ ದೀಜಿ. ನೆಕ್ಸ್ಟ್ ಕ್ವಶನ್ ನಿನ್ನ ಲೈಫ್ ಫ್ರೆಂಡ್ ಅಂದು ಎನ್ನುದನ್ನ ಅಂಡಲ ಮೋಸ ಮಂದಿರ ಬೆಸ್ಟ್ ಫ್ರೆಂಡ್ ಏರ್ಲ ಮನದಿಜೆ ಪೂರ ಎನ್ನೊಟ್ಟಿಗೆ ಎಲ್ಲಿರು ಕಿನ್ನೆರ್ ತಿಂಚಿಗ್ಲ ಇತ್ತೆಗ್ಲ ಎನ್ನೊಟ್ಟಿಗೆ ಎಲ್ಲಿರು ಎಲ್ಲ ಮೋಸ ಮಂದಿಜೆ ಕೆಲವರು ಬೇಜಾರು ಮಲ್ಪೇರತ್ತೆ ಮೋಸ ಇರ್ಲ ಮಂಜೆ. ಇತ್ತ ನೆಕ್ಸ್ಟ್ ಕ್ವಶನ್ ಆಲ್ಕೆ ಏನ್ ಬೋಲು ಈರ್ನ ಫಸ್ಟ್ ಲವ್ ಬೊಕ್ಕ ಕ್ರಶ್ ಇರ್ ಫಸ್ಟ್ ಲವ್ ಅವು ಇಲ್ಲದ ಒಂಜಿತ್ತಂಡು ವ್ಲಾಗ್ ನಾರ್ದು
ಇಲ್ಲ ಸ್ವಲ್ಪ ಒಂದಿತ್ತಂಡು ಬಟ್ ಬರ್ಚಿ ಆತಿಗೆ ಕ್ರಶ್ ಆತಿಜಿ ಬಟ್ ಫಿಲ್ಮ್ ಸ್ಟಾರ್ಸ್ ನಮಿತ್ತಾತುಂಡು ಇಂಚ ಲೋಕಲ್ ಏರ್ ನಮಿತ್ಲ ಆತ ನೆಕ್ಸ್ಟ್ ಗಟ್ಟು ಬಂದ್ಪುಗನಂದರಿ ಇನ್ಲ ಲೈಫ್ ಬರ್ಡೇನಿಕ್ಕೆ ಏತು ಜನ ಪ್ರಪೋಸ್ ಮಂದಿರು ಜಾಸ್ತಿ ಚೂರು ಜನ ಮಾಡಿದ್ರು ಚೂರು ಜನ ಒಂದು ಮಿನಿಮಮ್ ಒಂದು ಏತಿಪ್ಪು ಬಂದ ಕೆಲವು ಪೊಟ್ಟೆನಗಲು ಪ್ರಪೋಸ್ ಮಲ್ದೇರಿಗೆ ಏರ್ ಮತ್ತೆ ಈ ವಿಡಿಯೋ ಅಂತೂ ಒಂದಿಲ್ಲ ಪೊಟ್ಟೆನಗಲು ಕಮೆಂಟ್ ಮಲ್ಪಲೆ ನಿಗ್ಲೆಗೆ ಭೂಮಿಗೆ ಪೊಟ್ಟೆ ಬಂತಲು ಬೊಕ್ಕ ಎಂಚಿನ ಪಂಡ ಬೆಸ್ಟ್ ಪ್ರಪೋಸ್ ಓ ಕಾಮಿಡಿ ಮಿನಿ ಉಂಟಾ ಕಾಮಿಡಿ ಇದಾಲಿಜ್ಜಿ ಇಜ್ಜ ಖಾಲಿ ಒಂದೇ ಮೆಸೇಜ್ ಇಡೆ ಪೂರಲ್ಲ ಮೆಸೇಜ್ ಪ್ರಪೋಸ್ ಮಂದಿರ್ಗೆ ಮಿನಿಮಮ್ ಪಂಡ್ ಲೆಕ್ಕ ಇಜ್ಜ ಅಯ್ಯೋ ಆತು ಮತ್ತೆ ಚೂರು ಆತು ಚೂರು ಒಂದು ಐದು ಅದೊಂಚೂರು ಜಾಸ್ತಿ ಅಂದು 10 ಅದಿಪ್ಪು ಪತ್ತಿಪ್ಪುಗೆ ಅನ್ನಕ್ಕೆ ಮೊಲೆಗೆ ಪೊಡಿಗೆ ಒಂದು ನಲ್ಲ ಅಣ್ಣೆ ತೂಪಿಂದು ಮಲ್ಲೆಜ್ಜಿ ದಾಲಿಜ್ಜವು ಮತ್ತೆ ಕ್ವಶನ್ ಸಿಲ್ಲಿ ಕ್ವಶನ್ ಆಲ್ ಕ್ವಶನ್ ಇದ್ದ ಮುಟ್ಟ ಎರೆಗಾಂಡಲ್ಲ ಬಾಯಿ ಬತ್ತನ ನಿರ್ಧಾರ ಕಂಡ ಬುಡ್ಚಾಯ್ನ ವರ್ಡ್ ನಿರ್ಧಾರ ಎಂಕಲ್ ಅಣ್ಣೆ ಇಲ್ಲಿ ಆಯ್ಗೊಂದು ನೆರ್ದಿಪ್ಪು ಅವು ಬುಡ್ ಎಡ ಬೊಕ್ಕ ಅಚ್ಚ ಇಜ್ಜಿ ನೆನ್ನು ಅಂಜ ನೆನಪು ಇಂಕದಲ್ಲ ಒಳ್ಳೆ ಇಜ್ಜಿ ದಿಕ್ಕಿತ್ತ 1 ಲಕ್ಷ ತಿಕ್ಕನ ಮೀನಿ ಆ 1 ಲಕ್ಷನ ಎಂಚ ಯೂಸ್ ಮಲ್ಪು ಏನ ಐಟ್ ಒಂಜಿ 10,000 ಮುಟ್ಟ ಇಂಕ ಹಂಗೆ ಬೋಡು ಬುಕ್ಕ ಬುಕ್ಕ ಆತದಲ್ಲ ಇಂಕ ಎಷ್ಟು ಹೆಜ್ಜೆ ಅಂದ್ರೆ ಇಂಕ ಚೈನ್ ಬೋರ್ಡ್ ಬಂಗದ್ದ ಬುಕ್ಕ ಬುಕ್ಕದಲ್ಲ ಚೈನ ಗ್ಯಾಪ್ ಉಂಟತ್ತ ಬುಕ್ಕದಲ್ಲಿ ಚೈನ್ ಬೋರ್ಡ್ಗೆ ಬುಕ್ ಹೆಂಚಿನ ಬನ್ನಿ ಡ್ರೆಸ್ ಬೋರ್ಡ್ಗೆ ಫುಲ್ಲು ಅಲ್ಲ ಡ್ರೆಸ್ ಮೀಶೋದ ಪೂರ ರಾಶಿ ಉಂಡುನತ್ತೆ ಪೂರ 10 ಲಕ್ಷ ಒಂಜಿ ಕೋಟಿ ತಿಕ್ಕನಲ್ಲ ಅಲ್ಲಿ ಅಂಗಿಗೆ ಪಾಡುವಲ್ ಪೂರ ಬಜೆಟ್ ಮಾತ ನೆಕ್ಸ್ಟ್ ಇತ್ತ ಲಾಸ್ಟ್ ಕ್ವಶನ್ ಎನ್ನ ಅಮ್ಮಗ ಸುಳ್ಳು ಪಂದು ಒಡೆ ಮಾತ ಪೋತ ಇತ್ತ ಒಂದು ಡೈರೆಕ್ಟ್ ಆಗಿ ಅವನ ಮಾಮಿಗೆ ತೋಜಾವೆ ಅರ್ಧ ಪೇರು ಅಮ್ಮಗೆ ಸುಳ್ಳು ಬಂದು ಇದ ಮುಟ್ಟು ಉಡೇಗ್ಲ ಪೂತಿಜ್ಜಿ ಬೊಯ್ದು ನಿಂಗೆ ಕೆಲವು ಹೋತಂದು ದೇವಸ್ಥಾನ ಗಾಡಿ ಮತ್ತ ಅವು ನಿನ್ನ ಬಾಯ್ಡು ಬೊಯ್ದು ನಿಕ್ಕ ಸುಳ್ಳು ಪಂದ್ ದೇವಸ್ಥಾನ ಗೀಸ್ಥಾನ ಮತ್ತೆ ಪೋತಂದು ಈಯ ಪಂತ ಯೋಚನೆ ಅಲ್ಪು ತಿಂಕ್ ಅಲ್ಪು ಈಯ ಪಂತ ಇಂಕ್ ನಿಕ್ಲಿಗೆ ಬನಾನೆ ಹತ್ತು ಚಾಚು ಪೋತೆ ದೇವಸ್ಥಾನ ಪೋತೆ ಪಡೊಂದು ಎಂಕಿ ಇಂಕೆ ವಿಕ್ಕೆ ನೆನಪುಂಡು ನನ್ನಲ್ಲ ಫ್ರೆಂಡ್ಸ್ ಆಗ ನಟ್ ಪೋತೀನಿ ಪಂಡ ಅಗಲೇ ಅವರನ್ನೇ ಪೋಯಿ ಬಂಡೇರ ಅಂಚನ ಎಂಡ ಮೊಬೈಲ್ ಇತ್ತು ಜೊತೆ ಕಾಲೇಜ್ ಬಸ್ಸನ್ನಾಗ ಅಂಚ ಸೀದಾ ಪೋಯಿನಾಗ ಅಂಚ ದೂರ ದೂರ ಪೋತಿಜ್ಜಿ ಮುಲ್ಪನೆ ಹತ್ತು ಚಾಚಿಗೆ ದೇವಸ್ಥಾನ ಮಾತ ಪೋತಲ್ ಅದೇ ಬೇತರಿಗೆ ಬೊಕ ಲಾಸ್ಟ್ ಕ್ವೆಶನ್ ಇರೆಗ್ ಎಂಕಲ್ನ ಅಣ್ಣನ ಮದ್ಮೆ ಆಯ್ತು ಎಂಕಲ್ನ ಫ್ಯಾಮಿಲಿಗೆ ಬರ್ತಾರತ್ತ ಬೇಜಾರಣ್ಣ ಖುಷಿ ಆತಂಡ ಖುಷಿ ಆತನು ಸುಳ್ಳು ಮಸ್ತ್ ಖುಷಿ ಆತಂಡು ದಯಪಂಡ ಎನ್ನ ಎಜಿರ್ದು ಕಿನ್ನಿ ಇಪ್ಪು ಮೋಲು ಆಂಡ್ ಆತೆ ಎನ್ನ ಎಜ್ದ ಲೆಕ್ಕ ಫ್ರೆಂಡ್ಸ್ ಲೆಕ್ಕ ಆತನು ಇಲ್ಲಡ್ ಮಾತ ಬೊಕ್ಕ ಆರ್ನಲ್ಲ ಆತೆ ಆರ್ನ ದಾಲೆ ಜಾರು ಏತ್ತು ಕಿರ್ಕಿರಿ ಮಲ್ಪೀರು ಆತೆ ಮೋಕೆ ಮಲ್ಪೀರು ನೆಕ್ಸ್ಟ್ ಮಾಮಿಲ್ ಆತೆ ಅರ್ಧಕ್ಕರ್ಧ ಆರ್ಲ ಬೇಲೆ ಅಂತೇಳಿ ಯಾನ್ ಇಲ್ಲದ ಬೇಲೆ ಮತ ಮಲ್ಪೆ ಅಂಚ ಅದು ಪೂರ ಜನ ಸಪೋರ್ಟಿಂಗ್ ಆದಿಲ್ಲೇರು ಮಸ್ತ್ ಖುಷಿ ಆಗ್ತದೆ ಫ್ಯಾಮಿಲಿ ಆಂಡ್ ಬನ್ನಿ ಆಂಡ್ ಈತ 9 ಕ್ವಶನ್ ನಮ್ಮನ ಮುಗ್ಗಿಂಡು ನಮ್ಮನ ವ್ಲಾಗ್ ಇನ್ನಿತ್ತ ಇಂಚ ಇತ್ತನಂದ ನಿಗಲು ಕಮೆಂಟ್ ಬಾಕ್ಸಿಗೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಇಂಚಿನ ಪಂಡ ಜಾಸ್ತಿ ಎಡ್ಡು ಮೇಕಪ್ ಮಲ್ದೇರು ಅವೆಲ್ಲ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಇಂಚಿನ ನಿಗ್ಲೆಗಿನ ಅಂಡ ನಮ್ಮನ ಮಿತ್ತು ಕ್ವಶನ್ ಕೇಂದ್ರ ಉಂಡ ಅವೇನು ಕ್ವಶನ್ ಮಲ್ತದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ನೆಕ್ಸ್ಟ್ ಬ್ಲಾಗ್ ನಮ್ಮ ಪಾಡಲೆ ನಿಕ್ಲಿಗೆ ಐಕ್ ಕ್ವಶನ್ಗೆ ಆನ್ಸರ್ ಮಲ್ಪ ಟ್ರೈ ಮಲ್ಪುವ ಬೊಕ್ಕ ಈ ವ್ಲಾಗ್ ನಾನು ಇಡೀಗೆ ಎಂಡು ಮಲ್ತೊಂದುಲ್ಲ ನೆಕ್ಸ್ಟ್ ಒಂಜಿ ಹೊಸತ್ತು ವ್ಲಾಗ್ದೊಟ್ಟಿಗೂ ಬೊಕ್ಕ ಪಾಂಡಲ ಫ್ರೀ ನಾಕ ಇಂಚನೆ ಚಾಲೆಂಜ್ ವಿಡಿಯೋ ಗೇಮ್ಸ್ ವಿಡಿಯೋ ಮಲ್ತದ್ದು ನಿಕಲ್ನೇ ದೊಡ್ಡ ಪಾಡು ಮಾತೆರ್ಲ ಎಂಕಲ್ನ ಚಾಲೆಂಜ್ ಲೈಕ್ ಮಲ್ಪಲೆ ಶೇರ್ ಬೊಕ್ಕ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಪನಂದು ಈ ವಿಡಿಯೋನ ಇಡಿಗೆ ಎಂಡು ಮಲ್ತೊಂದುಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್